ಎಂಚ ಆವಡೊಂದು ಬಣ್ಣದಿಪ್ಪುಣ ಅಂಚನೆ ಆಪು ಬೊಕ ಏತ್ ಆವಡು ಆತ್ ಜನ ಸೇರುನ ಮುಖ್ಯ ಅತ್. ಜನ ಕೆಲವು ತಿಗಡು ಜನ ಕಂಡ ಬಟ್ಟೆ ಸೇರ್ಬೇರು. ಮುರಾಣಿ ಒಂಜಿ ಮಾರ್ಗದವರ ಇಟ್ಟದಲ್ಲ ಒಂಜಿ ಬತ್ತ 500 ಜನ ಇತ್ತು. 500 ಜನ ಜನ ಪರಿಸ್ಥಿತಿ ತೂನಗ ಎಂಕಲ್ಗೆ ಎರೆತ್ತದ ಆಯ್ತನ ಒಂಜಿ ಬಾರಿ ಮಲ್ಲ ಅಪಘಾತ ಆತು ನಮ್ದು. ತೂನಗ ಬರ್ಸೋಡು ಈ ಚಡ್ಡಿ ಒಂಜಿ ಬೊಳ್ಳೊಗು ಬರ್ತದೆ. ಬೊಳ್ಳೊಗ ಮೆಲ್ಲ ಇಂಚ ಅಲ್ತೊಂದು ಚಡ್ಡಿ ಬರ್ತದೆ. ಆ ಚಡ್ಡಿದ ಉಳ್ಳಾಯಿ ಪೂರ ನೀರು ದಿಂಜಿದು ಅವು ಇಂಚ ಬನ್ಸದ ಲೆಕ್ಕ ಉಂತೊಂದಿತ್ತು. ಆತನಕ ಮಾರ್ಗದ ಬರಿಟ್ಟು ಕುಲ್ಲುನಕ್ಲು ಪೂರ ಜನ ಸೇರಿ, ಜನ ಸೇರ್ದು ಶುರು ಮಲ್ತೇರು, ರಾಮಾಯಣ ಅದಿಪ್ಪಯ ಹುಷಾರಿಜ್ಜಂಡಿಗೆಲ್ಲ ಆಯ್ತೇರ ದಾಂಡ. ಆತನಕ ಬೊಕ್ಕೊಂಜನ ಪಂಡು ರಾಮಾಯಣದ ಅಂಚಿನ ಚಡ್ಡಿ ಇಜ್ಜಿಯ, ಹೆಚ್ಚಿನ ಅಂಶ ಶ್ರೀಧರಣ್ಯ ಅದಿಪ್ಪು. ಆತನಕ ಒರಿ ಪೋದು ಹುಡುಗಿ ಒಂಜಿ ಕೋಲು ಬತ್ತೊಂದು ಕುಟ್ಟಿ ಕುಟ್ರನಾಗ ಚಡ್ಡಿ ಪುಸ್ತಕ ಬೋಡು. ಆತನೆಟಲ 500 ಜನ ಲೆಕ್ಕ ಪಾಡೊಂದಿತ್ತೀನಿ ರಾಮಾಯಣನ ಸೀನಣ್ಣನ ಅಂತ ಮಾತ್ರ. ಕೆಲವು ಸರ್ತಿ ವಿಷಯ ಎಲ್ಲಿ ಹಾಕೊಂಡು ಐಕೆ ನಮ್ಮ ಮನಸ್ಸುಲ ಆತೆ ಮಂದುಲ ಏನಿತ್ತುಲೆ ನಮ್ಮ ಸುತ್ತಮುತ್ತ ನಡಪಣಂಚಿನ ಎಂಕ್ ಮುಲು ಬಾರಿ ಖುಷಿ ಅಂಡ್ ದಯಪಂಡ ಹೈಯೆಸ್ಟ್ ಜವನಾಟಿಗೆ ಪ್ರಾಯದಕಲು ಮುಲು ಬೇಲೆ ಮಲ್ತೊಂದಿಪ್ಪುನಂಚಿನ ಒಂಜಿ ವರ್ಗ ಉಂಡು. ದಯಪಂಡ ಜವನಾಟಿಗೆ ಪಣ್ಪುಣಂಚಿನ ಜೀವನ ಕಟ್ಟೋಣಂಚಿನ ಪ್ರಾಯ ಎಲ್ಲ ತೂಯ. ಈ ದಿನಟ ಕೆಲವು ದಕ್ಲು ಮೊಬೈಲ್ ಒತ್ತೊಂದಿತ್ತೆ, ನನ ಮಾತ್ರ ಎರ್ಲ ಮೊಬೈಲ್ ಒತ್ತೋಡು. ಕಾರಣ ದಾನೆಂದು ಪಂಡ ಇನಿ ಒತ್ತಡ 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 ಒತ್ತಡ. ಪ್ರತಿಯೊರಿಯಗಳ ಜೀವನದ ಒತ್ತಡ ದಾಯ ಪಂಡ ಲೆಕ್ಕೊಡ್ದು ಜಾಸ್ತಿ ಒತ್ತಡ. ಇತ್ತೆ ಕೋಡೆ ಮುರಡಿ ಪೂರ ನ್ಯೂಸ್ ನಮ್ಮ ಬೊಕ್ಕ ಭಾರತದಕ್ಲ ನಮ್ಮ ಕೆಲವು ಒಂಜಿ ಪರಿಸ್ಥಿತಿ ಉಂಡು. ನಮ್ಮ ಬೇತೆ ಟಿವಿಡ್ ತೂಯಿನೆಟ್ ಬಾಕಿದ ನಮ್ಮ ಕೈತಲ್ದಿಲ್ಲಲ್ಲ ಏನಿಟ್ಟು ನಮ್ಮ ಏಪಲ ಪಾಠ ಕಲ್ಪುಜ. ನಮ್ಮ ಪಾಠ ಕಲ್ಪನೆ ಏಪ ಪಂಡ ಡೈರೆಕ್ಟ್ ನಂಕ್ ಬರೋಡು. ಕೈತಲ್ದ ಇಲ್ಲಲ್ದ ಏನ ಬತ್ತದ ಒಂಜಿ ಪೀಲಿ ಕೇರೊಂದುಂಡು ಅಂಡ ನಮ್ಮ ಕಿಟಿ ತೂಪುಣೆ ಅವ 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 ಅಪ್ಪುಡುಗಿಲ್ಲ ಅವ ಕೆರಪುಣೆ ಎಲ್ಲ ಅವೇ ಪೀಲಿ ಎನ್ನ ಇಲ್ಲಡೆ ಬರೋಣ ಪಡಂಚಿನ ಯೋಚನೆ ನಂಗೆ. ಐಕೋಸ್ಕರ ಇನಿ ಕೆಲವು ಸಮಸ್ಯೆಲೆ ನಮ್ಮ ದೇವರೆಡ ಬಣ್ಪ, ದೇವರೇ ಎಂಕ್ಲೆಗ್ ದಾಯಿ ಈ ರೀತಿದ ಭಂಗ ಕೊರ್ಪ. ದೇವರದಲ್ಲ ಭಂಗ ಕೊರ್ಪುಣೆ. 18 ಲಕ್ಷ ಕೋಟಿ ಜೀವರಾಶಿಲೆಗೆ ದೇವರು ಒಂಜೇ ಸಾಕೊರ್ನೆ ಅವ ಇಂಚಿನ ಬಂಡ ಸಂತಾನೋತ್ಪತ್ತಿ ಮಾತ್ರ. ನಾಲೇ ವಿಷಯಗಳ ಎಡೈ ಮಲ್ಪುಣೆ ಪ್ರಾಣಿಲು ಆಲೋಚನೆ ಮಲ್ಪುಲೆ. ಆಹಾರ, ನಿದ್ರಾ, ಭಯ, ಮೈಥುನ. ಬಂಜಿಗೆ ಬಾಡ್ಜಿನ ಬೊಬ್ಬೆ ಬಾಡ್ಬಾ ನಾಡೊಂದು ಕೋಪ. ನಿದ್ರೆ ತೊಂದರೆ ಅಂಡ್ಲ ಸಮಸ್ಯೆ ಆಪುಂಡು. ಪೋಡಿಗೆ ಅಂಡ ಬೊಬ್ಬೆ ಬಾಡ್ಬಾ. ಸಂತಾನೋತ್ಪತ್ತಿಗೆ ತೊಂದರೆ ಅಂಡ ಬೊಬ್ಬೆ ಬಾಡ್ಬಾ. ಅಂಡ ನರಮಾಣಿ ಮಣ್ಪುಣಾಯಕ ದೇವರು ರಡ್ಡು ಸಾಕೊರಿಯರಿಗೆ ದಯೆ ಸಂತಾನೋತ್ಪತ್ತಿ ಒಟ್ಟಿಗೆ ಸಂಸ್ಕಾರ ಕಲ್ತಾಂಡ ಮಾತ್ರ ಈ ನರಮಾಣಿ ಇಜ್ಜಿನ ನಿಕ್ಕಲ ಪ್ರಾಣಿಗಳ ಒವ್ವೇ ವ್ಯತ್ಯಾಸ ಇಜ್ಜಿ. ಇನಿತ ಕೆಲವು ಟಿವಿ ಬರಪುಣಂಚಿನ ಪೂರ ಘಟನೆ ನಂಗೆ ತೋಜುಂಡು. ಬಹುಶಃ ನಂಕಲ ಪ್ರಾಣಿಗಳ ಒವ್ವೇ ವ್ಯತ್ಯಾಸ ಇಜ್ಜಿ. ಕೋಡತ್ತು ಮುರಣಿ ಎಂಕಲ ಪೂರ ಟಿವಿ ತೂಯ ಗಿಣಿ ಗಿಣಿತ ಲೆಕ್ಕ ಸಾಕ್ತದಿತ್ತೇರು ಒಂಜಿ ಮಗಲೇನು ಅಪ್ಪ ಅಮ್ಮೆ ಸಾಂಕದಿತ್ತೇರು. ಅಶ್ಲೀಲ ಫೋಟೋವನ್ನು ಸಾಮಾಜಿಕ ಜಾಲತಾಣದಲ್ಲಿ ಹಾಕ್ತೇನೆಂದು ಬೆದರಿಸಿದ್ದಕ್ಕೆ ಯುವತಿ ಆತ್ಮಹತ್ಯೆ. ಅಪಗ ಓಲ್ಪಾಡದ ಅಶ್ಲೀಲ ಫೋಟೋ ಕಡ ಬಿಡ್ರೆ ದೇವರು ಬಂತೇರ ನಂಗೆ ಓಲ್ಪಾಡದ ಕಡ ಬಿಟ್ಟೆ. ನಮ್ಮ ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಕಂಡಾಬಟ್ಟೆ ಫೇಸ್ಬುಕ್ ಇತ್ತದು. ಅಪ್ಪ ಮನ ಲೋಡ್ ಡೌನ್ ಮಲ್ಪುಣ ಬಡ್ದು ಡೌನ್ಲೋಡೇ ಜಾಸ್ತಿ ಮಲ್ತೊಂದು ಇತ್ತದು. ಸೆಟಪ್ ಆಪುಣ ಪ್ರಾಯಡು ಅಪ್ಸೆಟ್ ಆದ್ ಬಲ್ಲದೆ ತೊಂದು ಪೋಂದುಲ್ಲತ್ತ. ಇನಿ ಹೆಚ್ಚಿನ ಯುವ ಜನತೆ ಬೋದು ಡಿಪ್ರೆಷನ್ ಕಾಯಿಲೆ, ಖಿನ್ನತೆಯಿಂದ ಸಾವು, ಖಿನ್ನತೆಯಿಂದ ಸಾವು, ಖಿನ್ನತೆಯಿಂದ ಸಾವು. ನಮ್ಮ ಹಿರಿಯಕ್ಲು ಏಳೆನ್ಮ ಪತ್ತು ಬೆದ್ದದು ಒವೇ ರೀತಿಯ ತಂತ್ರಜ್ಞಾನ, ಬ್ಯಾಂಕ್, ಎಟಿಎಂ ಇಜ್ಜಂದೆ ಅಕ್ಲಿಗೆ ಖಿನ್ನತೆ ಬತ್ತೀಜಿ. ನಂಕ ಅಪ್ಪಮ್ಮೆ ಗಿಣಿತ ಲೆಕ್ಕ ಸಾಂಕದಾಯ ನಡೆದ ಪಿರಲ ಖಿನ್ನತೆ ಬರೋದುಂಡು. ಅವು ದೇವೇರು ಕೊರ್ನ ನಮ್ಮ ಮಲ್ತೊಂದು ನಂದು ಆಲೋಚನೆ ಮಲ್ತ. ಐಕ್ ದೇವೇರು ಬಾಲ್ಯ ದಾಯ ಕೊರ್ತೀರಿ, ಯವನಾಟಿಗೆ ದಾಯ ಕೊರ್ತೀರಿ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ತ ನೋಡಾತ ನಮ್ದು. ದೇವೇರು ಬಾಲ್ಯ ನಂಕ ದೇವೇರು ದಾಯ ಕೊರ್ತೀರಿ. ನಮ್ಮ ಪೂರ ಬಾಲ್ಯ ಕರಿದು ಬರ್ತನಕ್ಕೆ ಬಾಲ್ಯ ದೇವೇರು ದಾಯ ಕೊರ್ತೀರಿ ಅಂದ್ ಬಂಡ ನಿನ್ನ ಬಾಲ ಲೀಲನ ತೋಜ್ಪಾದು ನಿನ್ನ ಅಪ್ಪ ಅಮ್ಮಗ ಸಂತೋಷ ಕೊರ್ಲ. ಕಡೆ ಕಾನಗ ಅಕಲ ಬದುಕು ದಿಪ್ಪು ಧೈರ್ಯಜ್ಜಿ. ಅಪ್ಪ ಅಮ್ಮೆ ಈ ಬದುಕು ದಿಪ್ಪು ಅಂದ್ರ ಧೈರ್ಯಜ್ಜಿ. ಇತ್ತೆ ತೂಲ ಯುವ ಜನತೆ ಪೂರ ಹೈಯೆಸ್ಟ್. ಒಂಜ ಜೀವದೆತ್ತೊಂದು ಜೀವ ಮಿತ್ತು ಹೋಗುಂಡು, ಇಜ್ಜಿಂದ ಜೀವ ಅಪ್ಪ ಜೈಲಿಗೆ ಹೋಗುಂಡು. ಐಕ ಬಾಲ್ಯನ ಕೊರ್ನೆ ಬಾಲ್ಯ ನಿನ್ನ ಬಾಲಲೀಲನ ತೋಜ್ಪಾದು ನಿನ್ನ ಅಪ್ಪ ಅಮ್ಮಗ ಸಂತೋಷ ಕೊರ್ಲ. ಇಲ್ಲ ಬಾಲೆನ್ ಬುಡ್ದು ಬೇಲೆಗ್ ಪೋಯಿನಂಚಿನ ಅಪ್ಪೆ ಬಯ್ಯಡ್ ತೂಲೆ ನಿಕ್ಲು ಬರ್ಪುನ ಬಸ್ ಡ್ ನೇಲೊಂದು ಬಲ್ತೊಂದು ಸೇಂಕೊಂದು ಬರ್ಪೆರ್ ದಾಯೆ ಇಲ್ಲಲ್ ಎನ್ನ ಬಾಲೆ ಉಂಡು ಅವೇ ಪ್ರಾಯ ಆದ್ ಅವೇ ಅಪ್ಪೆ ಇಲ್ಲಲ್ ಜೆತ್ತಿಪ್ಪುನಗ ಜೋಕುಲಾಯಿನಕ್ಲ್ ಆ ಸ್ಪೀಡ್ ಡ್ ಪೋಪೆರ್ ಅಂದ್ ಪ್ರಶ್ನೆ. ಕೋಡೆ ಆತ್ಮಹತ್ಯೆ ಮಲ್ತುನಂಚಿನ ಬಾಲೆಗ್ ಎಲ್ಯ ಪುನಗ ಏತ್ ಸೋಕಡಿ ಲಾಲಿ ಬಂಡ್ ದಿಪ್ಪೆರ್ ಅಪ್ಪೆ. ಅಮ್ಮನ ಬಾಳಿನ ನೆಮ್ಮದಿಗೆ ಕಂದ ನೀನೇ ಆಧಾರ. ಮನೊನೊರಿ ಎಲ್ಯ ಹುಡುಗೆ ಮೊಬೈಲ್ ಕೇಂಡೆ ಅಪ್ಪೆ ಕೊರ್ಪುಜಿ ಪಂಡೆರ್. ಆರ್ ಸೀದಾ ಬೇಲೆಗ್ ಪೋಯೆರ್. ಇಲ್ಲಡೆ ಬನ್ನಗ ಇಲ್ಲದ ಉಳಾಯಿನ ಎಂಚ ಪೊಡಿ ಮಲ್ತುದೆ ಅಂದ್ ಪಂಡ ರೀ ವಾಪಸ್ಸೇ ಮಲ್ಪೊಡಾತೆ ಇಂಟೀರಿಯರ್ ಪೂರ ಆ ನಮನೆ ಪೊಡಿ ಮಲ್ತುದೆ. ಅಪಗ ಆಲೋಚನೆ ಮಲ್ಪುಲೆ ಬಂದುಲೆ ಒಂಜಿ ಪುಡೆಟೆ ಜೋಕುಲು ಇಜ್ಜಿ ಪಂಡ್ದ್ ಲಕ್ಷಗಟ್ಲೆ ಪರಕೆ ಪನ್ಪುನಂಚಿನ ದಂಪತಿಲು ಲಕ್ಷಗಟ್ಲೆದ ಮರ್ದ್ ಮಲ್ಪುನಂಚಿನ ದಂಪತಿಲು ಆಯಿನ ಜೋಕುಲು ದಾಯೆ ಎಂಕ್ ಪುಟ್ಯ ಪನ್ಪುನಂಚಿನ ಸಮಾಜ ನೆಕ್ ಪೂರಕ ಕಾರಣ ಒವ್ವುಂದು ಪಂಡ ಮನೆಯಲ್ಲಿ ಕಲಿತುಕೊಳ್ಳುವುದಕ್ಕಾಗಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಲಾಕ್ ಡೌನ್ ಡ್ದ್ ಬೊಕ ಮಾನಸಿಕ ತಜ್ಞೆರ್ ಮಲ್ತ್ನಂಚಿನ ಸ್ಟಡಿ ರಿಪೋರ್ಟ್ ಪನ್ಪುಂಡು ಇನಿತ ಪೂರ ಸಮಸ್ಯೆಲೆಗ್ ಕಾರಣ ಜಲ ಮಾಲಿನ್ಯ ಅತ್ತ್. ಎಂಕ್ಲೆ ಜೋಕ್ಲೆಗ್ ಎಲ್ಯ ಉಪ್ಪುನಗ ಪಂಡ ಜಲ ಮಾಲಿನ್ಯ ಎಂದರೇನು ಬರೆಯಿರಿ. ಜೋಕುಲು ಬರೆಯ ಅಪ್ಪ ಅಮ್ಮ ಅಜ್ಜ ಅಜ್ಜಿ ತೋಡಿನಲ್ಲಿ ಬೆಳಿಗ್ಗೆ ಹೋಗಿ ಕುಳಿತುಕೊಳ್ಳುವುದು ಜಲ ಮಾಲಿನ್ಯ. ನಾಯಿ ಪುಚ್ಚೆ ಪೆತ್ತ ತುಳಿಯುವುದು ಜಲ ಮಾಲಿನ್ಯ. ವಾಯು ಮಾಲಿನ್ಯ ಎಂದರೇನು? ವಾಯು ಮಾಲಿನ್ಯಕ್ಕೆ ಪೆಳತ್ತರಿ, ಬಟಾಟೆ, ಜೀಗುಜ್ಜೆ ಮತ್ತು ಕಡ್ಲೆ ಕಾರಣ. ಇತ್ತೆ ಹೈಯೆಸ್ಟ್ ಇಪ್ಪುನಿ ಮನೋಮಾಲಿನ್ಯ. ಆಲೋಚನೆ ಮಲ್ತೊನ್ಲೆ. ದಾಯೆ ಇನಿ ಪರಿಸ್ಥಿತಿ ಒಂಜಿ ರಡ್ಡ್ ಜೋಕ್ಲೆ ನಿಪ್ಪುನಿ ಬಾಕಿ ಬಾರಿ ಸೋಕಡೆ ಸಾಂಕ್ ದಿಪ್ಪುವೆರ್. ಆಂಡ ನಮ್ಮಕ್ ಇನಿ ಮಲ್ಲ ಸಮಸ್ಯೆ ಎಂಚಿನಂದ್ ಪಂಡ ಇನಿತ ಜೋಕುಲು ಮಾರ್ಕ್ ಡೆಡ್ಡೆ ಹುಷಾರುಲ್ಲ ಬಾಕಿದೆಟ್ ಹುಷಾರುಲ್ಲ ಜವಾಬ್ದಾರಿದ ವಿಷಯ ಇಜ್ಜಿ. ಐಕ್ ಜವನಾಟಿಕೆನ್ ದೇವೆರ್ ದಾಯೆ ಕೊರ್ನೆ ಪಂಡ ನಿನ್ನ ಬದುಕುನು ಕಟ್ಟೋನು ಪನ್ಪುನ ದೃಷ್ಟಿಡ್ ಜವನಾಟಿಕೆನ್ ಕೊರ್ನೆ. ಬೇಲೆ ಮಲ್ಪು, ಸಂಪಾದನೆ ಮಲ್ಪು, ಒಂಜಿ ಶೋಕದ ಇಲ್ಲ್ ಕಟ್ಟ್, ಕಟ್ಟ್ದ್ ಐಟ್ ಅಪ್ಪೆ ಅಮ್ಮನ ಪೊರ್ಲುಡೆ ತೂವೊನ್ಲ, ಆಪುಂಡುಂದಾಂಡ ವೇದಿಕೆಗ್ ಲೆತ್ತ್ದ್ ಉಂತುದು ಮಾಲೆ ಪಾಡುನಂಚಿನ ಬೇಲೆ ಮಲ್ಪೊಡತ್ತಂದೆ ಫೇಸ್ ಬುಕ್ ದ ಪಿರವುಡೆ ಪೋದು, ವಾಟ್ಸಾಪ್ ದ ಪಿರವುಡೆ ಪೋದು, ಬೊಡ್ಚಾಂದಿನ ಅಶ್ಲೀಲ ಚಿತ್ರ ಕಡಪುಡ್ದು ಎಲ್ಲೆ ಸಾಮಾಜಿಕ ಜಾಲತಾಣಗ್ ಪಾಡ್ಬೆಂದ್ ಪಂಡೆಡ್ದ್ ಬೊಕ್ಕ ಬಲ್ಲ್ ದೆತ್ತೊಂದು ಸೈತ್ದ್ ಜೆತ್ತ್ನವ್ಲು ಮಾಲೆ ಪಾಡುನ ಬೇಲೆನ್ ವಾ ಇಲ್ಲಲ್ದ ಜವನೆರ್ಲ ಜವಂದಿಯಲ್ಲುಲ ಮಲ್ಪೆರೆ ಬಲ್ಲಿ. ಉಂದು ಮಹಾವೀರ ಸಮ್ಮೇಳನಡ್ ನಮ ಮಲ್ಪೊಡಾಯಿನಂಚಿನ ನಿರ್ಧಾರ. ಐಕ್ ಕಲಿತುಕೊಳ್ಳುವುದಕ್ಕಾಗಿ ಇರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಬೇಡಿ. ಏತ್ ಜನ ಜೋಕುಲು ಇನಿ ಹಾಳು ಮಲ್ತೊಂದುಲ್ಲೆರ್. ದೇವೆರ್ ದಾಲ ಪಂತೆರಾ? ಇನಿ ಮೂಲು ಕಾರ್ಯಕ್ರಮಡ್ ಕೆರೆಂಗದ ಪೋಡಿ ಪಟ್ಟೊಂದುಲ್ಲೆರ್ ಅಂದಾಂಡ ಇರ್ವತ್ತೈನ್ ಪೋಡಿ ತಿಂದ್ ದ್ ಮಣದನಿ ಬಂಜಿ ಎರ್ಕನೆಡ್ದ್ ಬೊಕ್ಕ ಓ ದೇವೆರೆ ವಾ ಜನ್ಮೊಡು ಮಲ್ತುನ ಕರ್ಮೊಗೋಸ್ಕರ ಎನನ್ ಈ ನಮೂನೆದ ಬಂಗ ಕೊರೊಂದುಲ್ಲ ಪಂಡ ದೇವೆರ್ ದಾಲ ಸೈಕಲ್ ಪಂಪುಡು ಗಾಳಿ ಪಾಡ್ದೆರಾ? ದುಂಬುನಾನಿ ಕೆರೆಂಗದ ಪೋಡಿ ತಿನ್ನಗ ಜಾಗ್ರತೆ ಮಲ್ತೊಡು. ಐಕ್ ನರಮನ್ಯಗ್ ರಡ್ಡ್ ಸಾ ಕೊರ್ಂಡ್ ಸಂಸ್ಕಾರಲ ಕಲ್ತೊನು. ಬೊಕ ದೇವೆರೆನ್ ತೂದು ಮುರನೊಂಜಿ ಇಲ್ಲಲ್ ಅಂಚನೆ ಆಂಡ್. ಕಂಡನಿ ಮೀಯರ ಪೋಯೆ, ಮೀಯರ ಪೋನಗ ಮೊಬೈಲ್ ದೀದ್ ಪೋಯೆ ಟೇಬಲ್ ಡ್. ಆಂಡ ಲಾಕ್ ಮಲ್ಪೆರೆ ಮರತ್ಂಡ್. ಬೊಡೆದಿ ಬತ್ತೆ ಕೈತಲ್ ಕುಲ್ಲೊಂಡಲ್. ಅವು ವೈಬ್ರೇಷನ್ ಇತ್ತ್ಂಡ್ ಫೋನ್. ಮಲ್ಪುನಗ ಬೊಡೆದಿಗ್ ಪೋಡಿಗೆ ಆಂಡ್ ಉಚ್ಚು ಆತ್ಂಡ್ ಉಲಾಯಿ. ತೂನಗ ಮೊಬೈಲ್ ತೂನಗ ಬರೊಂದುಂಡೈತೆ. ಅರ್ಧ ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನ. ನನ್ನ ಮೇಲೆ ಕೋಪನ ಎನ್ನನ್ನು ಬಿಡ್ದು ಪೋಪನ. ಈ ಮುಸುಂಟು ಓರೆದ ಬಚ್ಚಂಗಾಯಿಯೇ ಕೆಲವು ಇಲ್ಲಲ್ದಕ್ಲೆಲ್ಲ ಕಡಿಮೆ. ಈ ಕಂಡನೆಗ ಸಂಗತಿ ಗೊತ್ತಿಜ್ಜಿ ಆ ಜನ ದುಂಬು ಬತ್ತನ ಮೆಸೇಜ್ ಆಧಾರಡು ಬಾತ್ರೂಮ್ ಮೀ ಒಂದು ಎಲ್ಲಿರುವೆ ಮನವ ಕಾಡುವನು ಹಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ನೀನು ಎಲ್ಲಿ ಬೇಗ ಬಾತ್ರೂಮದ ಪಿದಾಯಿಯೇ ಬಳ್ಳಿ ರೆಡಿ ಆತನ ಸಂಗತಿ ಗೊತ್ತಿ. ಚಂಡಿ ಒಚ್ಚೊಂದು ಪಿದಾಯಿ ಬರ್ಪೆ ಬೊಡೆದಿ ಸ್ಮರಣ ಸಂಚಿಕೆ ಬಿಡುಗಡೆಗೆ ಉಂತೋ ಒಂದಾಲ್ ಅಲ್ ಕೇಂಡಲ್ ಮೂಜಿ ಪ್ರಶ್ನೆ ಕಂಡನೆಡ ಅಲೆಗ್ ಬಯಕೆಯ ಎಂಕಣನ ಬಳ್ಳಿಯ ಈ ಬಚಂಗಾಯಿ ಏರಿಯ ಬುಡು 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 ಪೋಯಿನ ಇಲ್ಲಲ್ದ ಗುವೆಲಿಗೆ ಲಾಗಿದ ಆತ್ಮಹತ್ಯೆ ಮಲ್ತೊಂಡೆ ಪಂಡ್ಲೆ ದೇವೆರ್ದಾಯ್ತ ಅಂತಾರೆ. ಕಲಿತುಕೊಳ್ಳುವುದಕ್ಕಾಗಿ ಇರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಿದ್ರೆ ನಮ್ಮ ಓಡೆ ಮುಟ್ಟ ಎಡಿಕ್ಟ್ ಆತ ಬಂಡ ಮುರಣಿಂದ ಒಂತೆ ಹೊರತು ವಾಟ್ಸ್ಆಪ್ ಪೂರ ಬಂದ. ಪೋಪುಜಿದಾನೆ ಬರ್ಪುಜಿದಾನೆ, ಪೋಪುಜಿದಾನೆ ಬರ್ಪುಜಿ, ಬಂಜಿಡ್ದು 7 ದಿನ ಪೋಜಿನ್ಲ ಬಂಡೆ ವೆಚ್ಚ. ಐನ್ ಡಾಕ್ಟರ್ ಹೋಯ್ತು ವಾಡುವೆ ದುದಾನೆ ಪೋಪುಜಿ ಮಂದುಲೆ. ಒಂಜತ್ತು ಒಂಜಿ ದಿನಂದು ಜೋಯಿಸರಡ ಹೋದ ಪ್ರಶ್ನೆಗೆ ಪುಣೆ ನಾಗದೋಷ, ಊರದ ದೋಷ, ನಿಕಲ ಕುಟುಂಬದ ಮುಡಿಪು ಇಲ್ಲಲೊಂಜಿ ಬಾರಿ ಮಲ್ಲ ದೋಷ. ತಂತ್ರಜ್ಞಾನ ಬತ್ತು ವಾ ನಕ್ಷತ್ರ ವಾ ರಾಶಿ ಇಲ್ಲ ದಿಕ್ಕು. ಇನಿ ಪುಣೆ ಇಟ್ಟು ಸಮಸ್ಯೆ ಅಂದಾತ ತುಲೆ. ಇನಿ ಕ್ರಿಯಾಶೀಲತೆ ಪಣ್ಪುಣಂಚಿನ ದೂರ. ದುಂಬದ ಹಿರಿಯಾಕಲೊಂಜಿ ತಾರಾಯಿನತ್ತನ ಬೊಂಡ ಅಂತುದು ಕುಟ್ಟುದು ಬಣ್ಣೊಂದಿತ್ತೇರು. ನೆಟ್ಟು ಉಳ ಏತ್ ನೀರುಂಡು, ಏತ್ ಬಾವೆ ಉಂಡು. ಇತ್ತದಕ್ಲೆ ಅಗ್ರಿಕಲ್ಚರ್ ಸೈನ್ಸ್ ಮಲ್ತುಂಡ್ಲ ಗೂಗಲ್ ದಾಗೆ, "Hello Google, 70% green colour, 30% brown colour, what about this coconut?" ಅವು ತಿರ್ಗ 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 ಪಣ್ಪುಂಡು, that is ಬಣ್ಣಂಗ. ನನ್ನ 10 ವರ್ಷ ಪೋದು ಇಲ್ಲ ಜೀವ ಬೋಣುಂದಾಂಡ ಗೂಗಲ್ ನನಗೆ ನೋಡತ್ತೆ, "Father dead, what can I do, Google?" ಅವು ಪಣ್ಪುಂಡು, ಫಸ್ಟ್ ಸ್ಟೆಪ್ ಅರಿಗಡೆಲ ನವದ್ವಾರ ಬಂದು ಮಲ್ಪು, cut the coconut, keep it near the head and leg and ಅರ್ಕಟ್ with ದರ್ಬೆ ಅಂತ ಬಣ್ಣಗ ನೆಟ್ವರ್ಕ್ ಕೊಂಡ ಪುಣ ಮೂಲೆ. ತಂತ್ರಜ್ಞಾನ ಏತ್ತು ಬೋಡ ಆತೆ ಬೋಡ. ಐಕ ಬಣ್ಣ ಮೂಲೆ ಎಲ್ಲ ಒತ್ತೋಜಿ. ಕೆಲವು ದಿಗಡ ಕಾರ್ಯಕ್ರಮ ಅನಗ ತೂಪೆ ತೂಪುಣೆ ಮಾತ್ರ. ನಾನು ಮಂದುಲೆ ಆಲೋಚನೆ ಮಲ್ತು ರಕ್ಕಿ ಜವಾಬ್ದಾರಿ ನೋಡಿ. ಜವನಾಟಿಗೆ ಮನ್ಪುಣಂಚಿನ ಬೋಡಾಯಿನ ಬಂಡ ಜವಾಬ್ದಾರಿ ಬರೋಡಾಯಿನ ಜವನಾಟಿಗೆ. ಐಕ್ ನಂಕ್ 19ನೇ ಇಸ್ವಿ ಈತನೇಟ ನಂಕೊಂಜಿ ಭ್ರಮೆ ಇತ್ತಿನ. ಶಿಕ್ಷಣ ಬಂಡ ಇಂಚಿನ ಶಿಕ್ಷಣ ಬಂಡ ಶಾಲೆಗೆ ಸೇರ್ಸಂಡ ಅಂಡ್ ಅವು ಶಿಕ್ಷಣ ದಿಕ್ಕು. 19 20ನೇ ಇಸ್ವಿಡ್ ಗೊತ್ತಾಂಡ್ ನಂಕ್ ಶಿಕ್ಷಣ ಬಂಡ ಇಂಚಿನ. 10ನೇ ಕ್ಲಾಸ್ ತಕ್ಕಲ ಚುಕ್ಕೆ ಮಾತ್ರ ಬಾಟ್ನೆ ಪಾಸ್ ಆಯರೆ. ಸೆಕೆಂಡ್ ಪಿಯುಸಿಗೆ ಅವಳ ಇಲ್ಲಲೇ ಪಾಸ್. ಲಕ್ಷ ಗಟ್ಟಲದ ನೆಕ್ಲೆಸ್ 3-4 ತಿಂಗಳು ಧೂಳುವದ ಧೂಳಾಯ್ತು. ಕಾಂಜೀವರಂ ಸಾರಿ ಬೊಕ ಯಮರಾಜ ಬನ್ಯಾನ್ ಬೊಕ ಇಂಜಿನ ಪ್ಲಾಜಾ ಗೀಜಾ ಪೂರವಳಾಯ್. ಬ್ಯೂಟಿ ಪಾರ್ಲರ್ ಬಂದಾದು ಕೆಲವುದಕ್ಲಿಗೆ ತೆಲ್ಪು ಕೂಡ ಗಡ್ಡ ಬರ್ರ ಶುರುವಾದ. 10 ರೂಪಾಯಿದ ಮಾಸ್ಕ್. ಉಜಿರೆ ಪೇಂಟೆಗೆ ಬೋದು ಬಣ್ಣಗ ಪೊಟ್ಟು ತರ ಬೊಳ್ಳೋಗೋದು ಅತ್ತ ಲೆಕ್ಕ. ವಾ ಗುರ್ತದ ಏತಕಾಯ್ತಲ್ಲ ಸಂಬಂಧ ದಿಕ್ಕಲ್ಲ ನಂಗೆ. ಈ ಅಪ್ಪೆ ಮಾಡ ಸುಳ್ಳು ಬಂಡದ ಪಿರೌಡ್ ಬೈಕ್ ಇಡುವ ಪೆರತ್ತ ಕೆಲವುದಕ್ಕೆ ಅಕ್ಲೆಗೊಂತೆ ಉಪಕಾರ ಆತ. ಬೊಕ ಸಾಲದಿತ್ತನ ಅಕ್ಲೆ ಮಾತ್ರ ಗುರ್ತದಿಕ್ಕೆ ಅಂತ ಗುರ್ತದಿಕ್ಕೆಲ್ಲ ಸಾಲ ಕೇನ್ಯರೆ ಕೇಂಡಲ ಅಂಬೇದಲ ಮಂಡೆ വെಚ್ಚಿ ಖಾಲಿ ಮಾಸ್ಕ್ ಜಾರ ಅಕ್ಷಿ ಅಂತ ಹೋಗ್ಬೇಕು. ಪಸ್ಸಾರ ಬೊಡ್ಚಿ ನಿಂದಾನೆ ಪಾಡು. ನುವ್ವು ಪೂರ ಡಾಕ್ಟರ್ ಟೆಸ್ಟ್ ಮಲ್ತೊಂತು ನಿಂಚ ಬಾಯ ಮಲ್ಪ ಮಗ ನಾಲಾಯ್ ಪಿದಾಯಿ ಪಾಡ್ದುಕ ಕಣ್ಣು ತುಕ ಪಿದಾಯಿ ಪೂರ ಸರಿ ಹೋಗುಣಮ್ಮ. ಬೊಲ್ಪುಗ್ಯ ಆರ್ನಲ ನಿನ್ನೆಲ್ಲ ಒಟ್ಟಿಗೆ ಹೋಗುಣ. ನಿನ್ನ ಬೇತೇನೆ ಐಕ್ ನಿಂದಕೇನೆ ಪೋಪುಂಡತ್ತ ಸರಿ ಪೋಜಿಂಡ ಪನುಡು ಡಾಕ್ಟರ್ ಎಂಡತ್ತು ಯಾನೈಕ್ ಜವಾಬ್ದಾರಿ ಅದ. ಪಲ್ಸ್ ದೂದು ಮರದು ಕೊರಂತೇರು. ಪಲ್ಸ್ ದೂದು ಈತೆ ಕೆಲವುದಾಗಲ ಪಲ್ಸ್ ದೂದು ಕೊರ್ಪೇರು, ಕೆಲವುದಾಗಲ ಪರ್ಸ್ ದೂದು ಕೊರ್ಪೇರು. ಪರ್ಸ್ ದಪ್ಪ ಇತ್ತ ಕಂಡಾಟೆ ಕೊರ್ಪೇರು. ಮೊನ್ನೆ ಶ್ವಾಸಕೋಶ ಡೆಕ್ಕಲೆ ಲಕ್ಷ ಗಟ್ಟಲೆ ಮರ್ದು ಮಲ್ತದ. ಲಾಸ್ಟ್ಗೆ ಎಕ್ಸ್ರೇ ವಿದೇಶ ಕಡಪುಣ್ಣಗ ಬಂಡೇರಿಗೆ ಇಂದು ಶ್ವಾಸಕೋಶ ಡೆಕ್ಕಲೆ ಅತ್ತು. X ray machine ಒಂಜಿ ಎಕ್ಕಲೆ. ವಾವಾ ನಮನಿಡ ಕಾಸು ಮಲ್ಪೇರು ಗೊತ್ತು. ಜೀವನಗೋಸ್ಕರ ಕಾಸು ಅಂಡ ಇನಿ ಕಾಸೇ ಜೀವನ ನಡೆದವರ ನಮ್ಮ ಸಮಸ್ಯೆ ಬರ್ಬಂದಿಕ್ಕು. ಐಕ್ ನಮ್ಮ 19ನೇ 20ನೇ ಇಸ್ವಿಡ್ ನಮ್ಮ ಬುದ್ಧಿವಂತಿಕೆ ಜಾಸ್ತಿ ಆಯ್ನಕ್ಕೆ ದೇವೆರ್ಲ ಒಂಜಿ ಸ್ಟೆಪ್ ಮಿತ್ತು ಪೋಯರು. ಬಾಯಿಗೆ ಪಾಡುನ ಬುಡ್ತು ಮೂಂಕುಗು ತಳ್ಳ್ಯಾರ. ನನ ಮಿತ್ತು ಜಾಗೆ ಕೆಬಿಕ್ ಪಾಡುನ ಬಡಸುಂಡು ಕಣ್ಣು ಕುತ್ಯಾರ. ನನ ಒಳ್ಳಂಡ ಅದು ಒಮಿಕ್ರಾನ್ ಹೊಸ ತಳಿ, ಅದು ಇಲ್ಲಿ ಎಲ್ಲ ಟೆಸ್ಟಿಗೆ ಸಿಕ್ಕುದಿಲ್ಲ, ಅದು ಆಹಾರ ಜೀರ್ಣ ಆದ ಮೇಲೆ ಅಲ್ಲಿಯ ಸ್ಯಾಂಪಲ್ ಬೇಕು ಅಂದುದಾಳ ತಜ್ಞರು ವರದಿ ಕೊರಿಯರು. ಅರ್ಧ ಅಂಚಿದ ಪಿವಿಸಿ ಪೈಪ್ಗೂ ಪರ್ತಿ ಕಟ್ಟೊಂದು ಇಲ್ಲಡೆ. ದುಮ್ಮಣಾನಿ ಕರೆಕ್ಟ್ ಟೈಸನ್ ಕೋರಿದಿನ ಸ್ಯಾಂಪಲ್. ಜಲಕ ದಿಗ್ಲ ಆಜಾ, एक बार आजा आजा ಓಡಿ ಆಜಾ ಪೂರ ಆಜದ. ನೆಕ್ಕೆ ಪಣ್ಪುಣಿ ಶಾಲೆಡು ಸುರುಟು ಪಾಠ ಬೊಕ್ಕ ಪರೀಕ್ಷೆ. ಜೀವನದ ದೇವರು ಸುರುಟು ಪರೀಕ್ಷೆ ಕೊಡ್ಪೇರು ಬೊಕ್ಕ ಪಾಠ. ಐಕ್ ಪಣ್ಣೆ ಭಾರತನು ವಿಶ್ವಗುರು. ಭಾರತನು ವಿಶ್ವಗುರು ಲೆತ್ತನೆ ಮಾರ್ಗಲೆಂದು ದತ್ತು. ಭಾರತದಲ್ಲಿ ಪರಸ್ಪರ ವಿಶ್ವಾಸವೇ ಗುರು, ಹಾಗಾಗಿ ಭಾರತ ವಿಶ್ವಗುರು. ಅಪ್ಪಮ್ಮಗೆ ಜೋಕುಲ್ನ ಮಿತ್ತು ವಿಶ್ವಾಸ, ಜೋಕ್ಲೆಗೆ ಅಪ್ಪಮ್ಮನ ಮಿತ್ತು ವಿಶ್ವಾಸ, ಕಂಡನಿಗೆ ಬಡದಿನ ಮಿತ್ತು ವಿಶ್ವಾಸ. ಆಂಡ ಇನಿ ವಿಶ್ವಾಸ ಒರಿತೋದನ. ದನಿಕ್ ಬೇಲೆದಕ್ಲನ ಮಿತ್ತು ವಿಶ್ವಾಸ, ಬೇಲೆದಕ್ಲೆಗ್ ದನಿನ ಮಿತ್ತು ವಿಶ್ವಾಸ. ಆಂಡ ಇನಿ ವಿಶ್ವಾಸ ಒರಿತೋಂದನ. ಐಕ್ ಜಾತಕಡು ಗುರು ಬಲ ಬಂಡ ಇಂಚಿನ ನಮ್ಮ ಜೀವನದ ಸಾದಿ ಕೊರ್ಪ ತೋಜ್ಪಾಯಿನಂಚಿನ ಏರೇ ಆದಿಪ್ಪಡು ಅವು ಗುರು. ಆಯಗ ದ್ರೋಹ ಮಲ್ತ ಅಂದಾಂಡ ನಿಕ್ ಗುರು ಬಲ ಇಜ್ಜಿ. ತೂಲೆ, ಜಾತಕಡ ಪ್ರಶ್ನೆ ಕೇನ್ನಗ ಗುರು ಬಲ ಇಜ್ಜಿ ತೋಜುನ ಇಂಚಿನೆಕ್. ಅಂಚಾದ್ ಜವನಾಟಿಕೆಡ್ ಉಲ್ಲಾರ್ ಬಂದುಲೆ ಮಸ್ತ್ ಎಂಪ್ಲಾಯ್ಸ್ ನಗಲು ಬದುಕು ಕಟ್ಟೋನ್ಲೆ ಎಲ್ಲ ಏರ್ಲಜ್ಜಿ. ಪಗೆಲ್ದಾಂಡ್ಲ ನಮ್ಮ ನೀರಲ್ಲಿ ಇಪ್ಪುಂಡು, ಕತ್ತಲೆಗೆ ಪೋನಗ ನೀರೆಲ್ಲ ನಮ್ಮ ಒಟ್ಟುಗು ಬರ್ಪುಜಿ. ಐಕ್ ನಮ್ಮ ವಿದೇಶಡ್ದು ನಮ್ಮ ದಾಯ ವಿಶೇಷ ಪಂಡ, ಭಾರತನ ವಿಶ್ವಗುರು ಎತ್ತಿನ ದಾಯ ಪಂಡ, ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಇಪ್ಪುಣೆ ನಮ್ಮ ಭಾರತದ ಪುಣ್ಯ ಭೂಮಿ. ಐಕೋಸ್ಕರ ಭಾರತನ ವಿಶ್ವಗುರು ಎತ್ತಿ. ಪ್ರಕೃತಿದ ದೇವೆರನ ತೂಪುನಂಚಿನ ಒಂಜೇ ಒಂಜಿ ದೇಶ ಉಂಡು, ಅವು ನಮ್ಮ ಭಾರತ ದೇಶಡ್. ಐಕೋಸ್ಕರ ಭಾರತನ ವಿಶ್ವಗುರು ಲೆತ್ತೀರ್. ವಿದೇಶಡ್ ನೀರಿನ ವಾಟರ್ ಅಂದ್ ಲೆಪ್ಪುನೆ, ನಮ್ಮ ಜಲದುರ್ಗೆ ಅಂದ್ ಲೆಕ್ಕ. ವಿದೇಶಡ್ ಕಾಡನ್ನು ಫಾರೆಸ್ಟ್ ಅಂದ್ ಲೆಪ್ಪುನೆ, ನಮ್ಮ ವನದುರ್ಗೆ ಅಂದ್ ಲೆಕ್ಕ. ವಿದೇಶಡ್ ಕುಂಬುಡನು ಪಂಪ್ಕಿನ್ ಅಂದ್ ಲೆಪ್ಪುನೆ, ನಮ್ಮ ಕೂಷ್ಮಾಂಡಿನಿ ಅಂದ್ ಲೆಕ್ಕ. ವಿದೇಶಡು ಮರನ ಟ್ರೀ ಅಂದ್ ಲೆಪ್ಪುನಿ, ನಮ್ಮ ಮೂಲತೋ ಬ್ರಹ್ಮರೂಪಾಯ, ಮಧ್ಯತೋ ವಿಷ್ಣು ರೂಪಿಣಿ, ಅಗ್ರತೋ ಶಿವರೂಪಾಯ, ವೃಕ್ಷರಾಜಾಯ ತೇ ನಮಃ. ಮೂಲೋಡು ಬ್ರಹ್ಮೆಯುಳ್ಳೆ ಸೃಷ್ಟಿಕರ್ತೆ, ಮಧ್ಯೋಡು ಪಾಲನಕರ್ತೆ ವಿಷ್ಣು, ಐಕ್ ಬಾಲದ ಕೆತ್ತೆದ ಕಸಾಯ ಬರ್ಪೇರು. ಅಗ್ರತೋ ಶಿವರೂಪಾಯ, ಈಶ್ವರ ಲಯಕರ್ತನ ಮರತ್ತ ಕೊಡಿಟದ ದೀಪಂಡ ಅವಳು ಇರೆ ಪುಣೆ. ಅವಳು ಆ ಇರೆ ಬಿಡುಗಡೆ ಮಲ್ತನ ಆಕ್ಸಿಜನ್ ಇತ್ತನ ಮಾತ್ರ ಮೂಲು ನಡಪ. ಆ ಹಸಿರು ಇದ್ರೆ ಈ ಉಸಿರು, ಆ ಶಿವ ಇದ್ರೆ ಈ ಜೀವ. ಶಿವ ಹೋದ ಮೇಲೆ ಇದು ಶವ. ಶವ ಆಗುವುದರ ಮೊದಲು ಆ ದೇವರನ್ನು ವಶ ಮಾಡಿಕೊ. ಇಂದು ನಮ್ಮ ಅರ್ಥ ಮಲ್ತೊನೊಡಾಯಿನಂಚಿನ ಸತ್ಯ. ಇನ್ನು ನಮ್ಮ ಈ ತಾಂತ್ರಿಕ ವಿದ್ಯೆಡು ನೆಟ್ಟು ನಮ್ಮ ದುಂಬು ಪೋದು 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 ಮಾನವೀಯತೆ ಪನ್ಪುನಂಚಿನ ದೂರ ಆವೊಂದು. ಇಜ್ಜಿನ ಎಲ್ಯ ಪ್ರಾಯೊಡು ಅಶ್ಲೀಲ ಚಿತ್ರಲೆನ್ ಕಡಪುಡ್ದು, ಅಪಗ ಅಪ್ಪೆಮ್ಮನ ಮಿತ್ತ್ ನಂಕೊಂಜಿ ಜವಾಬ್ದಾರಿ ಇಜ್ಜಿ ಅಂತ ಒಲ್ತು ಪೋಂಡು ಅಶ್ಲೀಲ ಚಿತ್ರ. ಐಕ್ ಪೂರ ಜೋಕ್ಲೆನೆ ದೂರುಜಿ ನಮ. ಇನ್ನಿತ ಅಪ್ಪೆ ಮಗಳ ಒಂಜಿ ಉಂಟು, ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಓದು. ದಾನೆ ಮಾಸ್ತಿ ಬರ್ಪುಂಡು. ದಾಯ ಚಿಲ್ಕ ಪಾಡ್ದು ಓದು, ನಂಕ್ ಧಾರಾವಾಹಿಗೆ ತೊಂದರೆ ಆಪುಂಡು. ಇಂದು ನಮಕ್ ನಮ ಮಲ್ತೊನ್ನಿಕ್ ದೇವೆರ್ ದಾಯ್ತ ಅಂತಾರಲ್ಲ. ಒರಿ ಹುಡುಗಿ ನಡತೊಂದು ಪೋನಗ ಕುಕ್ಕುದ ತೋಟ ತೂಯೆ. ಕುಕ್ಕುದ ಮರಟ್ ಕುಕ್ಕು ನೇಲೊಂದುಂಡು. ತೂಯಿನ ಕಣ್ಣು ಆಸೆ ಆಯಿನ ಮನಸ್ಸುಗ್ ತಿನಿಯರೆ ಕಾರ್ಲೆ ತಂದು ಪೊಂಡಾಡಿ ಕೈ ಕೊಯ್ಯಿಂದು ನಾಲಾಯಿ ರುಚಿ ತೂಂಡು ಬಂಜಿಗ್ ಕಡಪುಂಡು. ಕುಕ್ಕುದ ತೋಟದ ದನಿ ಬತ್ತ್ ಬೆರಿಕ್ ಡಿಪ್ ಬದಿಯೆ. ಇತ್ತೆ ಬೆರಿ ಪನ್ಪುನಗ ಯಾಂದಾಯ್ತ ಆಯ್ತ ಮಾರೆ, ಕೊರಂಟ ಸಮೇತ ತೂತುಜಿ, ಎಂಕ್ ದಾಯೆ ಪಾಡ್ದ. ಕಾರ್ ಪನ್ಪುನಗ ಯಾನ್ ಬತ್ತನೆ ಮಾತ್ರ ಯಾನ್ ಪಾರ್ಕಿಂಗ್ ಮಲ್ತುದು ಮನಿಪಂದೆ ಉಲ್ಲೆ. ಕೈ ಕೊಯ್ನೆ ಅವು ಪೂರ ಮಲ್ತನೆ ನಾಲಾಯಿ ನಾಲಾಯಿ ಪನ್ಪುನಗ ಯಾನ್ ರುಚಿ ತೂತುದಲ್ಲ, ಡೆಪಾಸಿಟ್ ದೀತಿಜಿ, ಯಾನ್ ಉಲಾಯಿ ಕಡಪುಡ್ದೆ. ಅದನ ಬಂಜಿ ಪನ್ಪುನಗ ಈ ಕಡಪುಡಿ ಪಟ್ಟಿಗೆ ಯಾನ್ ಕಡಪುಂಡ ಅಡ್ಮಿಟ್ ಆವೊಡಾಪುಂಡು. ಯಾನೆಲ್ಲ ಬೊಲ್ಪು ಮುಟ್ಟ ಡೆಪಾಸಿಟ್ ದೀದ್ ಬೊಕ್ಕ ಆಯೆ ಅವಕಾಶ ಕೊರಿಯಂಡ ಮಾತ್ರ ಕಡಪುಡ್ಡೆ. ಕೆಲವುದಕ್ಕೆ ಮೂಜಿ ಮೂಜಿ ದಿನ ಅವಕಾಶ ಕೊರ್ಪುಜೆರತ್ತ, ಬೊಕ್ಕ ಕಡಪುಡ್ನೆ ಪಾಡುದು. ಆಂಡ ಪೆಟ್ಟು ಪೂರ್ಣಕ ಕಡೆಕ್ ನೀರು ಬತ್ತಿನ ವೈಟ್ ಪಂಡ ಸುರೂತ ಅಪರಾಧಿ ಕಣ್ಣು. ಇಂದು ನಮ್ಮ ನಮ್ಮ ಜೀವನಡು ಸಾದಿ ತಪ್ಪುನ ಸಹಜ. ಸಾದಿ ತಪ್ಪುನೇನು ಸರಿ ಮಲ್ತೊಂದು ಪೋಪುನ ಏಕೈಕ ಅವಕಾಶ ಪುಣೆ ನರಮಣ್ಯಾಗ ಮಾತ್ರ. ಇತನಿಗೆ ಮುಳು ಉಮಿಲಿ ಹಾಕೊಂದುಲ್ಲ, ರಂಚಿಡ್ದು ಉಮಿಲಿ ಬರೋ ಒಂದಿಪ್ಪುಂಡು. ಒಂಜಿ ಉಮಿಲಿ ಅನ್ಲ ತಪ್ಪ ಒಂದು ಪೋದು ಪಣ್ಪುಂಡ, ಏ ಹಾಕೊಂದುಲ್ಲೇರಿಯ ಪೋಡ್ಚಿ ಅಂಚಿ. ಅಂಡ ನಮ್ಮ ಉಜ್ಜಿರೆಡು ಡಿಪ್ಪ ಪುಡಾಂಡ ಪೋಡ್ಚಿ ಪುಡಾಂಡ. ತಪ್ಪುನು ಸರಿ ಮಲ್ತೊಂದು ಪೋಪುನ ಅವಕಾಶ ಪುಣೆ ಐಕ್ ಸುರೂತ ನಮ್ಮ ಗೀತೆನು ಇನಿಗಿ ಎಂಚಿನ ಆಪುನು ಗೊತ್ತಿಜ್ಜಿ. ಏತ್ ಪೊರ್ತು ಆಪುಂಡು ಆತು ಪೊರ್ತು ನಮ್ಮ ಪೊರ್ಲುಡೆ ಕಾರ್ಯಕ್ರಮ ಸುಧಾರ್ಪುಗ.